ಹಾಯ್, ಹಲೋ, ನಮಸ್ಕಾರ ಮಾತೆರೆಗ್ಲ. Welcome to my channel Jeevitha ವಸ್ತುಲು ಟಾಕ್ಸ್. ಈತ್ ಜಿಗ್ಗಾದ ದೂರ ಪಿದಾರ್ದಿನಿ ಪಂದ್ ಕೇಂಡ, ಇನಿ ಎಂಕಲ್ನ ಊರ್ದ ಜಾತ್ರೆ, ಪಿಲಾರ್ದ ಪಂಚಂದಾಯ ದೈವದ ನೇಮ. ಅಂಚಾದ್ ಎಂಕ್ಲೆ ಪಂಡಿತತೆ ಎಂಕ್ಲೆಗೊಂದು ಮದುಮೆ ಇತ್ತಿಲಕನೆ ಮಸ್ತ್ ಗ್ರ್ಯಾಂಡ್. ಇಡೀ ಊರುಡು ಕೆಲವೊಂಜಿ ಆತ ಇಲ್ಲಡು ದೊಂಪ ಪಾಡುವೆರ್, ಫುಲ್ ಗ್ರ್ಯಾಂಡ್. ಮಸ್ತ್ ಬಿನ್ನೆರ್ ಮಾತ ಬತ್ತಿಪ್ಪೆರ್. ಆಂಡ ಈ ಸರಿ ನಮ್ಮ ಇಲ್ಲಡ್ ಏರ್ಲ ಬಿನ್ನೆರ್ ಇಜ್ಜೆರ್. ದಾಯೆ ಪಂಡ ಲೆಪ್ಪುನ ಪಂಡ ಇಲ್ಲ ಶೈಲುನ್ ಲೆತ್ತಿತ್ತೆ, ಅಲೆಗ್ because of some reason ಅಲೆಗ್ ಬರ್ರೆ ಆಯ್ಜಿ. ಬೊಕ್ಕ ನೀರಿನಲ್ಲ ಈಜಿ ಸರಿ. ದಾಯೆ ಪಂಡ ಎಲ್ಲೆ ಅಮ್ಮನ ವರ್ಷ ತೀರ್ದಿನ. ಅಂಚಾದ್ ಇನಿ ದಾಲ ಮಂದಿ ಜಿಲ್ಲಾಡ್ ನಾನ್ ವೆಜ್ ಎಂಚಿನಲ್ಲ ಇಜ್ಜಿ. ಕೋಡದ ಚುಕ್ಕ ಕಜಿಪುಂಡು, ಅವೇನು ಅಡ್ಜಸ್ಟ್ ಅಪ್ಪನು. ಎಲ್ಲ ವಲಸರ ಉಂಡು. ಅಂಚಾದ್ ಇನಿಲ ಮನ್ಪುನು, ಎಲ್ಲೆಲ್ಲ ಮನ್ಪುನು, ರಡ್ಡೆ ಜನಕ್ಕೆ ಜಾಸ್ತಿ ಬಂದ ಆತೆ. ಅದಕ್ಕೋಸ್ಕರ ಎಲ್ಲ ಮನ್ಪುನು. ಇತ್ತೆ ಇನಿ ನಮ್ಮ ಇಲ್ಲಡೆ ಆತೆ. ತೂಕ ಇತ್ತೆ ಕಂಡಗ್ ಪೋಕ. ಕಂಡಡ್ ಕೋಡೆದ ವ್ಲಾಗ್ ನಿಕುಲು ತೂದಿಪ್ಪರ್. ಬಂಡಾರ ಬರ್ಪಿನಂಚಿನ ಪೊರ್ತುಡು ಆರ್ಕೆಸ್ಟ್ರಾ ಮಾತ ಇತ್ತಂಡು. ಏತ್ ಗೌಜಿ ಆತಂಡು, ಗಮ್ಮತ್ ಆತಂಡು. ಇಡ್ಡಿ ಕ್ರೌಡ್ ಎಂಜಾಯ್ ಮಂದನು ಕೋಡೆ. ಎಂಕಲ್ನ ಪಿಲಾರ್ಡ್ ಫಸ್ಟ್ ಟೈಮ್ ಅಂಚ ಪ್ರೋಗ್ರಾಮ್ ಆಪುಂಡು. ಮಸ್ತ್ ಖುಷಿ ಆದಿತ್ತಂಡು. ಬೊಕ ಸುಮಾರು ಜನ ಬತ್ತಿದ್ ರೆಕಗ್ನೈಸ್ ಮಂತೆರ್. ಸಬ್ಸ್ಕ್ರೈಬರ್ಸ್ ನಕುಲು, ಗುರ್ತದಕುಲು, ದುಂಬು ಎಲ್ಲೊಪ್ಪುನಗ ತೂತಿನಕುಲು, ನಾಟಕ ಶೋಕ್ ಆತನು ಮಾತ ಬಂದು ಪುಗರಿಯರ್. ಮಸ್ತ್ ಖುಷಿ ಆಂಡ್ ಎಂಕ್. ಓಕೆ, ನೆನಪು ದೀತಿರತ್ತೆ ಎನ್ನನ್ನು ಪಂದ್. ಬೊಕ್ಕ ಏನಪ್ಪ ಪಂಡ ನಿಕುಲು ತೂಯಿಪ್ಪರ್, ರೆಕಗ್ನೈಸ್ ಮಂತೆರ್. ನಾಟಕದ ನೆಟ್ ಮಂತಿನಿಕ್ ಮೊಮೆಂಟೋ ಮಾತ ಕೊರ್ದಿತ್ತೆರ್. That was really unexpected. But ನಮ್ಮ ಊರುಡು ಎಂಕ್ ಮೇನ್ ಅದಂಗೊಂಜಿ ಆಸೆ ಇತ್ತಂಡ್. ಒಂಜಿ ರಡ್ಡ್ ಆಸೆ ಇತ್ತಂಡ್. ಒಂಜಿ ಏನಪ್ಪ ಪಂಡ ಎನ್ನ ಟ್ಯಾಲೆಂಟ್ ಶೋಕೇಸ್ ಮನ್ಪರೆ ಎಂಕ್ ಊರುಡು ಒಂಜಿ ಸ್ಟೇಜ್ ತಿಕ್ಕೊಡು ಪಂದ್ ಒಂಜಿ ಆಸೆ ಇತ್ತಂಡ್. ಹೋಸ್ಟಿಂಗ್ ಪಂದತ್ತು, ಲೈಕ್ ಡಾನ್ಸ್ ಆರ್ ಸಮಥಿಂಗ್, ನಾಟಕ ಅಂಚ ಒರ ಕುತ್ತಾರ್ಡ್ ತಿಕ್ಕಿತ್ತು. ನಾಂಡ ಪಿಲಾರ್ ಇಂದು ಪನ್ಪುನವು ಎನ್ನ ಮೇನ್ ಇಂಚ ಬೂರುಡು ಎಂಕ್ಲೆಗ್. ಅವು ಆಸೆ ಇತ್ತು. ನಾಡ ಮುರಣಿ ನೆರವೇರು ನಾಟಕ ಮಂತೆಯಾನ ಅಂಚನೆ ಬಹುಮಾನ ದೆತ್ತೊನೊಡು ಪನ್ಪುನ ಅಂಚಿನ ಒಂಜಿ ಪಂಡ ದಾದಾಂಡ ರೆಕಗ್ನೈಸೇಷನ್, ಊರುಡು ಸನ್ಮಾನ ಮಾನಾದಿಗೆ ಪಂದ್ ಪನೊಲಿ. ಅವು ಎಂಕ್ ನೆನ್ಪಂದೆ ಕೋಡೆ ಎಂಕ್ ಒದಗದು ಬೈದುಂಡು. ಖುಷಿ ಆಂಡ್ ಮಸ್ತ್. ಇತ್ತೆ ಸಿಚುವೇಶನ್ ಒಂಜಾತ್ ಜನ ನಮನ ಬಗ್ಗೆ ತೆಗಳುನಕ್ಲು ಜಾಸ್ತಿ ಉಪ್ಪುವೆರ್. ಅಂಚಾದ್ ಅಕಲ್ನ ಎದುರುಡು ಇಂಚ ಒಂಜಿ ಮಾನಾದಿಗೆ ತಿಕ್ಕಿನಾಗ that was really great achievement ಪಂದ್ ಪನ್ಪೆ. ಎಂಕ್ ಖುಷಿ ಉಂಡು ಎನ್ನ ಎಂತ ಬಗ್ಗೆ. ಕೆಲವು ಪನ್ಪೆರ್ ಒಂಜಿ ನಾಟಕ ಮಂತಿನಕ್ ಮೊಲೆಗ್ ಒಂಜಿ ಸನ್ಮಾನನ ಪಂದಂದ್ರೆ, I don't care bro. ಎಂಕುಲು ಒಂಜಿ ವಾರ ಪ್ರಾಕ್ಟೀಸ್, ಒಂಜಿ ವಾರದ ಒಂಜಿ ತಿಂಗಳು ಪ್ರಾಕ್ಟೀಸ್ ಮಂದ ನಾಟಕಕ್ಕೆ ಏತ್ ಬಂಗ ಬೈದ, ಏತ್ ಡೆಡಿಕೇಶನ್ ಎಂಕ್ಲು ಕೊಡ್ತಾ ಪಂದ್ ಮಾತ್ರ ಎಂಕ್ಲೆಗ್ ಗೊತ್ತುಪ್ಪುನು. ಆ ಒಂಜಿ ಸ್ಟೇಜ್ ಆರತಿದ ಸೀನ್ ಬಂದಾಗ ಆರತಿಂದ ತಕ್ಕುವೆರ್ ಚಿಕ್ಕಮ್ಮ. ಅಪಗ ತೂ ಪೊತ್ತೊಂದ್ರ ಅಪಗ ಕಾರಡಿ ಅಂತ ತೆಕ್ಕಾರೆ ಪೋನಾಗ ಎನ್ನ ಕಾರಡ್ ಪೋಕ್ಲ ಬೈದನಿತ್ತೆ. ಉಂದು ಮಾತ ಎಂಕ್ಲ ಡೆಡಿಕೇಶನ್ ಬೋದಾಣೆ. ಅಂಚ ನಿಕ್ಲೆ ಕೆಲವರು ನಮ್ಮ ತೆಗೊಳ್ನಕ್ಲಿ ಮಾತ ಅರ್ಥ ಆಪುಜಿ. ಸೊ ಲೀವ್ it. ತೆಗೊಳ್ನಕ್ಲು ತೆಗೊಳ್ಳೊಂದಿಪ್ಪಡ್, ನಮ್ಮ ಮಿತ್ತು ಪೋಂದಿಪ್ಪುಗ ನಂಜನ ಆಶೀರ್ವಾದ ಪನೊಂದು. ಇತ್ತ ಜೀವಿತ ಬೊಕ ಚಶ್ಮಿನಕಲು ಕಂಡಗ ಬರ್ಪೇರು ಪಿದಡೊಂದು ಇಲ್ಲಡ್. ಅಂಚ ಯಾನ್ ಲಿಮಿಟ್ ಒಡ್ತಿವೊಲ್ಲೆ ಅಕ್ಲೊಟ್ಟಿಗೆ ಪೋಕ ಪಂದಿನದು ಪಂಡ ಯಾನ್ ಕಂಡ ಕೊಡ್ತಿ ಪೋಪೈತೆ. ಬೊಕ ಅಕ್ಲ ತಿಕ್ಕುವೆರ್. ಬೊಕ ಅವ್ಲು ಕ್ಯಾಚ್ ಮನ್ಪುಗ ನಮ್ಮ. ಎನ್ನ ಉಂದು ತೂಲೆ ನಿಕಲ್ ಪೂತುಲೆ. ಯಾನ್ ಮಲ್ಲಿಗೆ ತೋಜ್ಪೆ ತೂಲೆ. ತೂಯರ, ಎಂಕ್ಲೆಗ್ ಬಂಡಾರ ಪಾಡ್ನಾಗ ತಿಕ್ಕುನಂಚಿನ ಪೂ. ಒಂದು ನಿಮಿಷ. ಹಲೋ, ಹಾಂ ಪನ. ಹಾಂ, ಓಕೆ. ಅಲ್ಲ ಪಿದಾಡಿ ಇಲ್ಲಡ್ದು ಮೆಲ್ಲಾನೆ ಬೆಲೆ, ಮೆಲ್ಲಾನೆ ಬೆಲೆ. ಓಕೆ ಓಕೆ. ಅಕ್ಲು ಇಲ್ಲಡ್ದು ಬಿದಾಡಿಯರಿಗೆ ನಮ್ಮಲ್ಲ ಪೋಯಿ ಪೂ ತೂಯರ ತಂದು. ಎಂಕೆಲ ಒಂಜಿ ಚೆಂಡು ಚೆಂಡು ಏತ್ ಕೂಡ ಆತು. ಯಾನ ಒಂಜಿ ಚೆಂಡು ಮೆಗ್ಗೆ ಒಂಜಿ ಚೆಂಡು ಪಾಡಿ ಬಂಡಾರಗ್ ಪೂ ಪಾಡುವ. ಅಲ್ತ ಪ್ರಸಾದ ಬೇತಕ್ಲು ಕೊಡ್ತು. ಪ್ರಸಾದ ಇಪ್ಪುಂಡು ಪಂಡ ಬೇತಕ್ಲು ಪಾಡಿನಂಚಿನ ದೇವರಿಗೆ ಇಪ್ಪುಕ ಪ್ರಸಾದ ಆಪುಂಡು. ಅವೆನ್ ನಮಕ್ ಕೊರ್ಪೆರ್. ಎಂಕ್ ಈ ಸರಿ ಜಾಸ್ತಿ ಪೂ ಎಂಕ್ ಈತ್ ಈತ್ ಪೂ ತರಟುಂಡು. ಅದು ಎಂಕೆ ತಿಕ್ಕಿದಿನ ಪೂ, ಮೆಗ್ಗೆಗೆ ತಿಕ್ಕಿದಿನ ಪೂ ಮುಲ್ಪ ಉಂಡು. ಮೆಗ್ಗೆಗೆ ತಿಕ್ಕಿದಿನ ಪೂ ಮುಲ್ಪ ಉಂಡು. ಎಸ್, ನಮ್ಮ ಕಂಡಾಗ ಪೋಕ. ಏರು ಮಾತ ತಿಕ್ಕುವೆರ್ ಪಂತುಕ ಮಸ್ತ್ ಎಕ್ಸೈಟೆಡ್ ಆದುಲ್ಲ. ಏನು ಔಟ್ಫಿಟ್ ತೋಜ್ಪೇನಿ ಲೆವೆನ್ ಪೋಯಿ ನಮ್ಮ. ಸೊ ಗೈಸ್, ಪಿದಾಡ್ನಿ ಕಂಡಾಗ. ಏನು ಔಟ್ಫಿಟ್ ತೋಲೆ. ಫುಲ್ ಜಿಗ್ಗ ಜೀವಿತನಾಗ ಕಂಡಾಗ ಎತ್ತು ಯಾನ್ ಎತ್ತು ಜೀವಿತನಾಗ ಕಂಡಾಗ ಅವ ನನ್ನ ಕಂಡಾಗ ಬೋದಿಲ್ಲ. ವ್ಲಾಗ್ ಮನ್ಪೆ ಪೋಯಿ. ಗೈಸ್, ನಮ್ಮ ಪೋಯಿನ ಸರಿ ದಿಕ್ಕಿನ ಸಬ್ಸ್ಕ್ರೈಬರ್ ತಿಕ್ಕಿದ್ದೇವೆ. ಅನ್ಎಕ್ಸ್ಪೆಕ್ಟ್ ಆದ ಗುರ್ತ ಬರ್ತೀನಿ ಅವಲ್ಲ. ಅದು ಪಕ್ಕ ಪೋಯಿನ ಸರಿ ನಮ್ಮ ಬ್ಲಾಗ್ ಬೈದೆ ನೇಮದಾನಿ. ಈ ಸರಿ ಎತ್ತಲೆ. ಹಾಯ್ ಬನ್ನಿ. ನನ್ನ ಕಂಡ ಬ್ಲಾಗ್ ಕಂಡ ಬಟ್ಟೆ ಸ್ವಲ್ಪ ಜನ ಒಲ್ಲೇರಿ. ನಮ್ಮ ಮಂಚಿ ಪೋಪುನ ಮೇರುಲೆ ಕೈ ಮುಗಿಯರ ಪೋಪೇರೆ. ತಿಕ್ಕಿದ ನನ್ನ ಬರ್ಪಿ ವರ್ಷ ಅದು ತಿಕ್ಕಿನ ತಿಕ್ಕಲೆ. ಜೈ ಟಾಟಾ, ಬಾಬಾ. ಊರ್ದ ಜಾತ್ರೆ ಬ್ರೋ. ಹಾಂ ಅಲ್ಲುಂಡು ತೂಲ ಏಸ ಕಟ್ಟದಲ್ಲಿ ಕೊಡ ಎಡ್ಡೆ. So guys guys ಇತ್ತ ಚಶ್ಮನ ಲೆಕ್ಕಡು ದಾದ ಗೋಲಿ ಸೋಡಾ ಅತ್ತು ಸೋಡಾ ಸೋಡಾ ಸರ್ಬತ್ ಎನ್ನ ಎನ್ನ ತೂಲ ಒಟ್ಟರಸು ನೀರು ಜಾಸ್ತಿ dark circles guys. ಜವಾನಿಯರು ಪೊರ್ಲು ಪೊರ್ಲು ಇಪ್ಪೋಡು ಬುಟ್ಕೆನೆ ಬುಟ್ಕೆನೆ ಬೊಲ್ದು ಬೊಲ್ದು ಎಂಕು ಏಸನೆ ಆಳಕ್ಕೆ ಪೋತು. ಸೊ ಮುಲ್ಪ ಏನಾರ ಜೂನಿಯರ್ ಕೊಡೋದು ಜರ ಮಂಗೆ. ಸೊ ಇತ್ತೆ ಮುಲ್ಪಲ್ಲ ಎಂಕಲ್ ನನ್ನ ನಾನು ಒಡೆ ಪೋರುಂಡಿಯ ಆಂಡ್ ಎಂಕ್ಲು ಇತ್ತೆ ಆಕ್ಲಿನಡೆ ಪೋರುಂಡು ಐಸ್ ಕ್ರೀಮ್ ದಾರ ಅಂಗಡಿ ಇಲ್ಲಿಜ್ಜ ಐಸ್ ಕ್ರೀಮ್ ಕೆಂಪಂಗಿದಾರೆ ಅರ್ನಿಲಡೆ ಪೋರುಂಡು ಒಣಸಿಗಿತ್ತೆ ತೂಕ ದಾದ ಅಕ್ಕ ಬರ್ತ ಬಂದಿರು. ಅಪ್ಪ ಎಂಕ್ಲಿ ಬಚ್ಚನೆ ಏಸೆ ಅಂತಲಿಗೆ. ಸೊ ಒನ್ನಗೆ ಎನ್ಸೆ ಇತ್ತೆ ಪೋನಗೆ ಎನ್ಸೆ ಒಂದಿಲ್ಲ. ಏ ಕ್ಯಾಮರಾ ತೂಪರಿಜಿ ಯಾನ್ ಕುಜಲ್ ಸರ್ತ ಉತ್ತಮ ಅಂತ ಅಂಟು ಚಶ್ಮಿನ ಲೆಕ್ಕ ಜ್ಯೂಸ್ ಗೈಸ್. ಪರಿಯ ಪರಿಯಗೆ ಗೈಸ್ ಎಂಗ್ಲ ಟೀಮ್ದ ನಾಯಕಿ ತಿಕ್ಕೀರು ಅಂಚನೆ ಮುಲ್ಪುನ ನಾಯಿಲ್ಲಿ ಏ ತಿಂಗೊಲ್ಯಾ ಏ ತಿಂಗೊಲು. ಸೊ ಗೈಸ್ ನೇಮದ ಕಂಡದಲ್ಲಿ ಪಡೆದು ಇತ್ತೆ ಎಂಕಲ್ನ ಡ್ರಾಮಾ ಟೀಮ್ದು ಮ್ಯೂಸಿಕ್ ವರ್ಕ್ ಮನ್ಪುನಂಚಿನ ಪ್ರಭಾಕರಣ್ಣ ಪಂಡ ಕೋಟದ ಇಲ್ಲಡೆ ಪೋಂದಿಲ್ಲ ಎಂಕ್ಲೆಲ್ಲ ಎತ್ತಿತ್ತೇರಿ ಕಿಸರಣ್ಣ ಎದುರುಲ್ಲಿರಿ ನಿಕ್ಷದಕ್ಕ ಅಲ್ಲಿ ಕಿಸರಣ್ಣ ಅಂತೀರಿ. ಓ ಎದುರುಡೆ ನಣ್ಣಲ್ಲಿರಿ ಈ ಮೆಟ್ಟಿ ನಿಶ್ಚಿತಕ್ಕಲ್ಲಿರಿ ಈ ಮೆಟ್ಟಿ ಯಾನುಲ್ಲ ಅಪ್ಪ ಏತು ಪಿದಡ್ನಲ್ಲ ದೊಂಬಗು ಚಂಡಿ ಗುಂಡಿ ಬೊಲ್ತಿನ ಕ್ಲಂಡ ಎಂಕಿಲಿ ಮಾಡ್ತದೆ ಅದ ಬಂತು ಈ ಮೆಟ್ಟಿ ಅಣ್ಣಲ್ಲಿರಿ. ಸೊ ಗೈಸ್ ಹಾಂ ಮುಲ್ಪ ತುಲೆ ಗೈಸ್ ಅಡೇ ಮಿತ್ತು ಪೋಡಿತ್ತು ಎಂಕಲ್ ಅಡೇ ಪೋಡು ಚೈನ್ ಹಿಡ್ದು ಬರ್ತ. ಪಜ್ಜೊನ್ನೊಲ್ಲೇರಿ. ಸೊ ಇಲ್ಲಡೆ ಬತ್ತೆ ಗೈಸ್ ಇತ್ತೆ ಫುಲ್ ಏಸ ಚೇಂಜ್ ಅದ ಅಂಡ್ ಓಕೆ ಬಿತ್ತ ಮೇಕಪ್ ಮಾತದೆತ್ತೆ ಇತ್ತೆ ಇಲ್ಲಡೆ ಬತ್ತದು ಜತೋಂಡೆ ದೊಂಬುಗು ತರೆ ಸೆಡಿತೊಂದುಂಡು ಎತ್ತು ಕಂಡಪಟ್ಟೆ ದೊಂಬಿತ್ತಂಡು ಎಂಕ್ಲ ವನಸೋಲ ಎನಿ ಪಂದು ಕೇಂಡ ಎಂಕ್ಲ ಡ್ರಾಮಾ ಟೀಮ್ದ ಸೌಂಡ್ಸ್ ದರ್ನ ಇಲ್ಲಡು ಕೋಟೆ ದಕ್ಕನ ಇಲ್ಲಡಿ ವನಸಾಯಿನಿ ರಾಹುಲ್ಗಳ ಕೊರಿಯರು ನಮ್ಮಿಲ್ಲಡಿ ಎಲ್ಲ ಗಮ್ಮತ್ತು ಗಮ್ಮತ್ತು ಬಂದು ದಾಲ ನಮ್ಮಿಲ್ಲಡಿ ಎಲ್ಲ ಕೋರ್ದ ವನಸ್ಸು ಎಲ್ಲ ಬಲಸರು ಉಂಡತ್ತ ಅಂಚೆ ಎಲ್ಲ ಹಿಂದಾಲ ಮಂತೇಜಿ ಕೋರಿದಾಲ ಎಡತ್ತಿನ ಅಡಿಗೆ ಸೂಪರ್ ಇತ್ತು. ನಕಲ್ ನಾವು ಕ್ಯಾಟ್ರಿಂಗ್ಲ ಉಂಡು ನಿಖಿಲ್ದಾಲ ಬೋಡಿತ್ತಿನ ಪಲ್ನಿ ಶ್ರೀದೇವಿ ಕ್ಯಾಟ್ರಿಂಗ್ಸ್ ಬಂದಂದು ಫುಡ್ ಮಸ್ತ್ ಶೋಕಿತ್ತನು. ನನ್ನ ಈ ವ್ಲಾಗ್ ಇಡೆಗೆ ಎಂಡ್ ಆಪುಂಡು ದಾಯಪಂಡ ಮಸ್ತ್ ದಾಲ ಇಜ್ಜಿ ಚೂರು ಚೂರು ಕ್ಲಿಪ್ಸ್. ಸೊ ನಿಕ್ಲಿಗೆ ಈ ವ್ಲಾಗ್ ಇಷ್ಟ ಆದಿತ್ತಂಡ ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಕಮೆಂಟ್ ಮನ್ಪ್ಲೆ ಅಂಚನೆ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಬರೋದು ಎನ್ನಿತ ಈ ಒಂಜಿ ವ್ಲಾಗ್ ಎಂಡ್ ಮಂತ್ರಂದು ಟಾಟಾ ಟೇಕ್ ಬಾಬಾ ಸಿಯಾ ತಿಕ್ಕಗಂದನ ಎಲ್ಲದ ವ್ಲಾಗ್ ಇಟ್ಟು.